ಹೆಜಮಾಡಿ ಕುಜುಮಮ್ಮುನಟ್ಟಿ ಜಾರಂದಾಯ ಸಾನುಗು ಸರ್ವೇರ್ಲಾ ಸೇರ್ದು ಬಂಗಾರದ ಮುಗ ಮಲ್ಪಾದಿತ್ತದು ಗುರುವಾರ ಅವಿನ ಮೆರವಣಿಗೆ ಕನತದ್ದು ಜಾರಂದಾಯಗೂ ಅರ್ಪಣೆ ಮಲ್ತೆರ ರಾತ್ರಿ ಜಾರಂದಾಯ ಬಂಟನ ನೇಮ ನಡೆತದ. ಹೆಜಮಾಡಿ ಕುಜುಮಮ್ಮುನಟ್ಟಿ ಜಾರಂದಯ್ಯ ಸಾನದ ಜಾರಂದಾಯಗ್ ಭಕ್ತರ ಬಂಗಾರದ ಮುಗ ಮಲ್ಪಾದಿತ್ತದು ಅವಿನ ಅರ್ಪಣೆ ಮಲ್ಪನಿಡಿದುಂಬು ಹೆಜಮಾಡಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಮೆರವಣಿಗೆಡು ಅಟ್ಟಣೆ ಆದಿತ್ತದ. ದೇವಸ್ಥಾನಡು ಪೂಜೆ ಮಲ್ತದು ಮೆರವಣಿಗೆ ಪಿದಾಡಡು ಜಾರಂದಾಯ ಸಾನುಡು ಮುಗ ಸಮರ್ಪಣೆ ಮಲ್ತದು ತಂಬಿಲ ಕರಿತದು ದಯ್ಯದ ಮಾಣಿಚ್ಚಿಲ ಅದು ನೇಮಗು ಬಂಡಾರ ಪಿದಾಡಡು. ಕುಜುಮಮ್ಮುನಟ್ಟಿ ಸಾನದ ಇಲ್ಲದ ಕುಟುಂಬದಕ್ಕಲು ಹೆಜಮಾಡಿ ಪಡುಕೆರೆ ಬೀರುವೆರೆ ಸಭಾದ ಗುರ್ಕಾರ್ಲು ಬೊಕ ಸದಸ್ಯರು ಹೆಜಮಾಡಿ ಪಡುಮನೆ ಬಾರಗ ಅರುಣ್ ಶೆಟ್ಟಿ ಪತ್ತುಕೆರೆ ಪುಂಜೋಲೆನ ಮಂಡಳಿ ಬೊಕ ಪತ್ತು ಸಮಸ್ಯೆರು ಪಾಲ್ದೆತ್ತೊಂಡೆರು. ರಾತ್ರಿ ಜಾರಂದಾಯ ಬಂಟನೇಮ ಗೌಜಡು ನಡತ್ತಿದ. Ako.